ಬಿಡ್ಲಿ ಪಂಜಿಗೆ ತುಂಬದ ಕುರ್ಪಗೆ ಬಪ್ಪಾಯಿ ಪಂಜಿಗೆ ಜ್ಞಾನ ಗಾತಲ ಅವನ ಜ್ಞಾನ ಪಂಜಿನ ಕಾಲೆ ಒಂಜೆ ರಟ್ಟ ಮುಜಿನಾಲ ಐನ ಆಜಿ ಪಂಜಿನ ಪರ ತಿಂಗಳಿಗೆ ಜ್ಞಾನ ಪಂಜಿನ ಕಾಲೆ ಗಾತಲ ಆನಗಾನ ಪನ್ನಾಗ ಪನ್ನ ಪಂಜಿನ ಕಾಲೆ ಬೆನ್ಪುಣ ಜ್ಞಾನ ಗೌಲಾಂಡ ಓಯ ಗುಜ್ಜರ ಜ್ಞಾನ ಈರಾಣ ಜ್ಞಾನ ಕೇಂದ್ರ ಎಂಕಾನ ಜ್ಞಾನ ಬಾಯ್ಕೆದ ಬಲವಂತ ತಿನ್ನಡ ಜ್ಞಾನ ಗಾತನ ಜ್ಞಾನ ಬಲ್ಪನ ಜ್ಞಾನ ಒಪ್ಪರು ಕೆರಂಗಾನ ಜ್ಞಾನ ಕೌಲಾನ ತೋಡುವರು ಬಾರ ಬಲ್ಲಿನ ಕಿರಿದಾಡಿ ಜ್ಞಾನ ಒಪ್ಪರು ತನ ಮಂಜಿನ ಕಾಲಿಗೆ ಬ್ಯಾಕಿನ ಜ್ಞಾನ ನಾಟವರ ಮೋಹದ ಪಂಜಿನ ಕಾಲಿಗೆ ಜ್ಞಾನ ಬ್ಯಾಕಿನ ಜ್ಞಾನ ನಾಟದ ಜ್ಞಾನ ಕೊಡ್ತಾರ ಪಂಜಿನ ಕಾಲಿಗೆ 7 ತಿಂಗಳು ಕರಿತನ ಜ್ಞಾನ ಕೌಲು ಎನ್ಮನೆ ತಿಂಗಳು ಸಿಗ ಒಂದು ಜ್ಞಾನ ಬೈದಿನ ಎನ್ಮನೆ ತಿಂಗಳು ಕರಿವಿನ ಕಾಲೊಡಿ ಸಿಗುಲ್ಲ ಬಂಜಿನ ಬೇಡನ ಜ್ಞಾನ ತೋದಿನ ಮರಳು ದಿನ ಒಂಜ 7 ಲೋಕಕ್ಕೆ ಕೆನ್ನುಡು ಮುರುಳು ದಿನ ಒಂಜ 14 ಲೋಕಕ್ಕೆ ಕೆನ್ನು ಕೊಡ್ತಲ ಪಂಜಿದ ಕುರ್ಲ ಎಲ್ಲಿಗೆ ಜ್ಞಾನ ಬೋತನ ಮಲ್ಲಗೆ ಜ್ಞಾನ ಗಾತನ ಉಲ್ಲರಿ ಈಶ್ವರ ದೇವರ ಮಹಾಪರ್ವತರ ಯುಗ ಮುಂಜಿ ಕಾಲೊಡೆ ಭಾರತಿ ದೇವಿಗೆ ನರ್ತಿನ ನನ್ನ ಬಿತ್ತಿನ 7 ಪಂಜಿದ ಕಿನ್ನಲು ಸುಡುಸುಕರ ಜ್ಞಾನ ಅವನ್ಪುಡ ಈಶ್ವರ ದೇವರ 7 ಲೋಕದ ಗೋಪನು ಜ್ಞಾನ ಗೋಪುರ ಇಂಚಿತ್ತಿನ ಪಂಜಿನ ಮೇಲಗುತ್ತು ಜಿಕ್ಕಿಲಗುತ್ತು ಯಾರಜ್ಜಿನ ಒಂಜ ಆಪಣ ವನ್ಪುರ ತನ ಒಂಜಿ ಪಾರ್ವತಿನ ಜ್ಞಾನ ಅಲೆಪುರ ಓಯ ಪಾರ್ವತಿ ಈಯಣ್ಣ ಜ್ಞಾನ ಕೆಂಡನ ಎಂಕಾಣ ಜ್ಞಾನ ಪಂಜಿದ ಒಟ್ಟಿಗೆ ಪಂಜಿದ